ಮಾತೆರೆಗ್ಲ ಸೊಲ್ಮೆಲು ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಅಮ್ಮಸ್ ಕಿಚನ್. ಇನ್ನಿತ ಸ್ಪೆಷಲ್ ದಾದ ಪಂದ್ ಪನೋಡ್ದುಂಬು ಒಂಜಿ ಗಾದೆ ಮಾತು ಪನ್ಪೆ ಅವ್ ದಾದ ಪಂಡ ಕಂಚಲ ಇತ್ತನ ಎಂಚಲ ಉಣೊಲಿ ಪನ್ಪೆರ್. ಸೊ ಇನಿ ಅವೇ ಸ್ಪೆಷಲ್ ಎಂಕಲೆಲ್ಲ ಕಂಚಲ ಗಸಿ ಮಲ್ತೊಂದುಲ್ಲೆರ್. ಬಲೆ ಕಂಚಲ ಗಸಿ ಎಂಚ ಮಲ್ಪುನುಂದು ತುಕ ಮುಲ್ಪ ರಡ್ಡ್ ಕಂಚಲನ್ನು ಕಟ್ ಮಲ್ತಿಗೆ ತಂದೇರ್. ಐಕ್ ಒಂಜಿ ಮಲ್ಲ ತೊಂಡು ಬೆಲ್ಲ ಬೊಕ ಉಪ್ಪು ಪಾಡೊಂದುಲ್ಲೆರ್. ಮಸಾಲೆಗೆ ಮುಲ್ಪ 1 ಸ್ಪೂನ್ ದಾತ್ ಜೀರಿಗೆ, 2 ಸ್ಪೂನ್ ದಾತ್ ಕೊತ್ತಂಬರಿ ಬೊಕ್ಕ ಚೂರು ಸಾಸಿವೆ ಪಾಡೊಂದುಲ್ಲೆರ್. ಅವೆನ್ ಎಡ್ಡೆಡ್ ಫ್ರೈ ಮಲ್ತಿಗೆ ನೋಡು. ಬೊಕ್ಕ ಮುಲ್ಪ 12 ಮುಂಚಿಗೆ ತಂದ್ರೆ ಅವೆಲ್ಲ ಎಡ್ಡೆಡ್ ಫ್ರೈ ಮಲ್ಪೆಡು. ಬೊಕ್ಕ ಮುಲ್ಪ ಚೂರು ಅರಸಿನ, ಮುಜಿನಾಲ್ ಹೆಸರು ಬೆಳ್ಳುಳ್ಳಿ, ಅರ್ಧ ಈರುಳ್ಳಿ ಬೊಕ್ಕ ಏತ್ ಬೋಡಾತ್ ಪುಳಿ ಪಾಡ್ದು ನಮಕ್ ಏತ್ ಬೋಡಾತ್ ನೀರ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಈತ ಸಣ್ಣ ಕಡೆನ ಯಾವಂಡು ಇತ್ತೆ ಮುಲ್ಪ ಕಂಚಲನ ನಮ್ಮ ಮಸಾಲೆ ಕಡೆತಿನ ನೀರಿಡೆ ಬೇಯರಿಗೆ ತೀವೊಂದುಲ್ಲೇರು. ಕಂಚಲಗೆ ಎಡ್ಡೆ ಕಾಂಬಿನೇಷನ್ ಆದ ಅಂಬಡೆ ಎತ್ತನ ನಿಕಲ್ ಪಾಡೋಲಿ ಎಂಕ್ಲೆಗ ಅಂಬಡೆ ತಿಕ್ಕದಿಸಿ ಅವೇನಂತ ಗುದ್ದದು ಬಕ್ಕ ಬೇಯನಾಗ ಕಂಚಲ ದೊಟ್ಟಿಗೆ ಪಾಡೋದು. ಕಂಚಲ ಎಡ್ಡೆಡ್ ಬೇಯ್ತಿವಕ್ಕ ಕಡೆತಿನ ಮಸಾಲೆನ ಪಾಡೋಡು. ಕಂಚಲ ಮಸಾಲ ದೊಟ್ಟಿಗೆ ಎಡ್ಡೆಡ್ ಬೇಯೊಂದಿತ್ತಿನಕನೆ ಬೇಸೊಪ್ಪು ಬೊಕ್ಕ ಸಾಸಿವೆದ ಒಗ್ಗರಣೆ ಪಾಡ್ಲಿ. ನಿಕ್ಲೆಗೆ ಕಂಚಲದ ರೆಸಿಪಿ ಇಷ್ಟ ಆದಿತ್ತು ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ. ನನ್ನ ತಿಕ್ಕ ಕೂಡ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್.